ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್. ಮಾತೆರೆಗ್ಲ ನಮಸ್ತೆ ಎಂಚೊಲ್ಲರು ಮಾತೆರ್ಲ ಸೌಖ್ಯ ಪಂದೇನೊಂದುಲ್ಲ ಇನಿ ಎನ್ನ ಪಪ್ಪಣಲ ಅಮ್ಮನಲ ವೆಡ್ಡಿಂಗ್ ಆ್ಯನಿವರ್ಸರಿ 34 ವರ್ಷ ಕರೆದು 35ನೇ ವರ್ಷದ ಸಂಭ್ರಮಾಚರಣೆ ಮದಿಮೆದ ವಿವಾಹ ಸಂಭ್ರಮೋತ್ಸವ ಅಂಚ ಇನ್ನೊಂದು ಸಿಂಪಲ್ ಅದು ಕೇಕ್ ಕಟ್ಟಿಂಗ್ದ ಮೂಲಕ ಎಂಕಲ್ ಆಚರಣೆ ಮಲ್ಪುಗಂದುಲ್ಲ ಸಡನ್ ಆಗಿ ನಡೆದವರ ತಲ ಪ್ಲ್ಯಾನಿಂಗ್ ಇಜ್ಜಂಡು ಸಡನ್ ಅದು ಪ್ಲ್ಯಾನ್ ಮಾಡ್ತೀನಿ ಸಿಂಪಲ್ ಅದು ಒಂಜಿ ಕೇಕ್ ಕಟ್ಟಿಂಗ್ ಮಂತದ್ದು ಒಂಜಿ ಸೆಲೆಬ್ರೇಟ್ ಮಲ್ಪಗ ಪಂಡದು 35 ವರ್ಷ ಒಂಜಿ ಜೀವನ ಮಲ್ತೊಂದು ಬೈದಿರು ಪಂಡವ ಎಲ್ಲಿಯ ವಿಷಯ ಅತ್ತು ಒರಿಯನೊರಿ ಅರ್ಥ ಮಲ್ತೊಂದು ಕಷ್ಟ ಬರ್ತದೆ ಇಷ್ಟ ಮಲ್ತದು ಜೀವನ ಮಲ್ತೊಂದು ಬೈದೇರು ಆಯ್ತು ನೊಟ್ಟು ಏತೋ ಬೇನೆ ಬೇಜಾರು ಹಾಕ್ಲಿಕ್ಕೆ ಬತ್ತ ಪೋದಿಪ್ಪು ಅವು ನಮಕ್ ತೆರಿಯಂದು ಅಕಲ್ನ ಉಡಲ್ಡೇ ದಿದುಪ್ಪೇರಾಗಲಿ ಅಂಚ ಮಾತ ಆತ ಭಂಗ ಬತ್ತದು ಇತ್ತೆ 35ನೇ ವರ್ಷಗೂ ಜೀವನ ಕಾರ್ದೀತೇರು ಪಂಡಾಗ ಅವು ನಂಗೊಂದು ಖುಷಿತ ವಿಚಾರ ಇತ್ತದ ಕಾಲೋಡು ಜನಕ್ಲು ಒರಿಯನೊರಿ ಅರ್ಥ ಮಲ್ತನಂದೆ ಪಿದೈ ಪೋಪನಕ್ಲೆ ಜಾಸ್ತಿ ಅಂಚಿನೆಟ್ಟು ಮಕ್ಕಳು ಒಟ್ಟಿಗೆ ಇರ್ತದೆ 35ನೇ ವರ್ಷದ ಸಂಭ್ರಮಾಚರಣೆ ಮದಿಮೆದ ವಿವಾಹ ಸಂಭ್ರಮಾಚರಣೆ ಮಂತೊಂದುಲ್ಲೇರು ಮಸ್ತ್ ಖುಷಿ ಅವೊಂದುಂಡು ಎಂಕ್ಲೆಗೆ ಅಂಚ ಎಂಕ್ಲೆಲ್ನ ಪೆದ್ದದು ಈತ ಮಲ್ಲ ಮಲ್ತದು ವಿದ್ಯೆ ಕೊಡ್ದು ಬುದ್ಧಿ ಕೊಡ್ದು ಎಂಕ್ಲೆನ ತಾಂಕದೇರು ಎಂಕ್ಲೆಗ ಒಂಜಿ ಖುಷಿ ಅಪಗ ಅಕಲ್ನ ಒಂಜಿ ವಿವಾಹ ಸಂಭ್ರಮೋತ್ಸವ ನಮ್ಮೊಂಜಿ ಎಲ್ಲೇ ಮಟ್ಟದ ಆಚರಣೆ ಮಲ್ಪಗ ಪಂಡದ ಒಂಜಿ ಆಸೆ ಅಂಡು ಲಾಸ್ಟ್ ಟೈಮ್ಲ ಮಲ್ತಿತ್ತ 34ನೇ ವರ್ಷದ ಅಪಗ ಈ ವರ್ಷ 35ನೇ ವರ್ಷ ಲೆಕ್ಕಡ ಗ್ರ್ಯಾಂಡ್ ಮಲ್ಪೊಡಿತ್ತು ಬಟ್ 25 ಒಂದು ಗ್ರ್ಯಾಂಡ್ ಮಲ್ತಿತ್ತ ಇಲ್ಲಡ ಪೂಜೆ ಮತ್ತು ಆದಿತ್ತಂಡು ಅಪಗ ನಮ್ಮ ದಾಲ ಇಂಚದಾಲ ಮಲ್ತೊಂದು ಇಜ್ಜಂಡು ಬಟ್ ನೆಕ್ಸ್ಟ್ ತೂಕ 5ನೇ ವರ್ಷ ಬಣ್ಣಾಗ ಮಸ್ತ್ ಗ್ರ್ಯಾಂಡ್ ಅದು ನಾವು ಮಲ್ಪಗ 35ನೇ ವರ್ಷ ಮಸ್ತ್ ಸಿಂಪಲ್ ಅದು ಮಲ್ತೊಂದುಲ್ಲ ಮಾತಿರ್ನಲ್ಲ ಆಶೀರ್ವಾದ ಎನ್ನ ಪಪ್ಪ ಅಮ್ಮನ ಮಿತ್ತು ಉಪ್ಪಡು ಎಂಕಲ ಮಿತ್ತಲ ಉಪ್ಪಡು ಆತೇಕೇನು ಅನ್ನು ಪಕ್ಕದ ಆಲತ್ತು ದೊಂಜಿ ಎಲ್ಲಿ ವ್ಲಾಗ್ ಆತೆ ನಿಕಲ್ನ ಹಾರೈಕೆ ಎನ್ನ ಪಪ್ಪ ಅಮ್ಮನ ಮಿತ್ತು ಉಪ್ಪಡು ಬೇರೆ ದಾಲ ವಿಷಯ ಇಜ್ಜಿ ಪೋಯಿ ನಮ್ಮ ಅಲ್ಪ ಕೇಕ್ ಕಟ್ಟಿಂಗ್ ಮಲ್ತು ಏನು ಸೆಲೆಬ್ರೇಟ್ ಮಲ್ಪಗ ಬಲಿ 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 ಹ್ಯಾಪಿ ಓಕೆ ಅಪ್ಪಗ ಸೆಟಪ್ ರೆಡಿ ಆತನ ಸಿಂಪಲ್ ಆದು ವೆಡ್ಡಿಂಗ್ ಆ್ಯನಿವರ್ಸರಿಗೆ ಕೇಕ್ ಕಟ್ಟಿಂಗ್ ಮಾಡ್ತಾರೆ ರೆಡಿ ಆಗ್ತಾನೆ ಸುಂದರಕ್ಕ ಒಳ್ಳೆಯದು ಸುಂದರಕ್ಕ ಸಿಂಪಲ್ ಅದಂತ ಅಂದಿರಿ ಪೋ ಅಜ್ಜನ್ ಲೆತ್ತಬಲ್ಲ ಪೋ ಅಜ್ಜನ್ ಲೆತ್ತಲ್ಲ ಪೋ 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 ನಮ್ಮ ಮಿಸ್ಟರ್ DSLR ಮೂಲು ಸುತ್ತರಿಗೆ ಮತ್ತೆ ರೆಡಿ ಆಗ್ತೀರಿ ಸೂಪರ್ರೆ വെടിക്കെട്ട് വേല ആയത് പടക്കിയാണ് ഈ സല വർക്കാവ അമ്മ എന്നെ കൈറ്റിക്കിരു ഭയങ്കര ರಜನಿಕಾಂತ ಲೆಕ್ಕ ಸ್ವಲ್ಪ ಅಲ್ಲ ತೂವೇನು ಮೂರು ರಡ್ಡು ಕುಲೊಂದ ಕೇಕ್ ಪ್ರಿಯ ನಕಲ್ ಕಾತುಕೊಳ್ತೀನಿ ಕೇಕ್ ನೀಕೆ ಎಂಚ ವಿಸ್ಮಾನ್ ಪಡೆಂಚ ಹ್ಯಾಪಿ ವೆಡ್ಡಿಂಗ್ ನಾಳೆ ಹ್ಯಾಪಿಯೇನಾ ಆಯ್ತು ತುಂಬ ಭುಜ ವೆಡ್ಡಿಂಗ್ ಹ್ಯಾಪಿ ವೆಡ್ಡಿಂಗ್ ಆ್ಯನಿವರ್ಸರಿಂದ ಎಂಚೆಯ ಪಾಡ್ ಯೂಟ್ಯೂಬ್ ಪಾಡ್ ಹ್ಯಾಪಿ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಕೋಚಿಂಗ್ ಕೊಡಿಗೆ ಬರ್ತಲೆ ಕ್ಲಾಪ್ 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 35ನೇ ಮದುವೆಯ ವಾರ್ಷಿಕೋತ್ಸವದ ಶುಭಾಶಯಗಳು ನಾರಾಯಣ ಮತ್ತು ಸುಂದರಿ ದಂಪತಿಗಳಿಗೆ ಕಟ್ ಮಾಡಲಿ ಅಂತಲ್ಲ ಅವಾರ್ಡ್ ಕ್ಲಾಪ್ ಕ್ಲಾಪ್ ಕಟ್ ಮಾಡ್ತಾರೆ ಹ್ಯಾಪಿ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಹ್ಯಾಪಿ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಹ್ಯಾಪಿ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಸುಂದರಿ ನಾರಾಯಣ ದಂಪತಿ ಅದಮ್ಮ ಹ್ಯಾಪಿ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಒಂದೇ ಟೋನ್ ಅದ ಬರ್ತದೆ ನೇಕ್ಲ ಅವು ನವ ಪಾಡ್ದೇನಿ ಕೊರ್ಲೆ ಅನ್ನ ಕಾವಂತೇನಾ ಹಾರೇ ಕೊರ್ಲೆ ಅಂಚನೆ ಅಂಚನೆ ಇರ್ಲ ಕೊರ್ಲೆ ಓಕೆ ಕುವೈಟ್ ದಾರ್ ಲೈನ್ ಬೈದಿರು ಆರ್ಲ ಆ್ಯನಿವರ್ಸರಿ ತು ಇಯರ್ ಜಾಯಿನ್ ಆತೇರು ಕೊರಿಯದ ದುಬೈಗೆ ಉಂಡು
ಕ್ಲಾಪ್ ಕೊಟ್ಲೇದಿ ಕ್ಲಾಸ್ ₹100 ಕೊಡ್ದು ಕ್ಲಾಪ್ ಕೊಟ್ಟರೆ ಕಣ ಇದು ಒಟ್ಟು ಜಿರಾಕಿ ಹಾಂ ಇದು ಯಶವಂತ ಮತ್ತು ನಮ್ಮ ಪಮ್ಮಿ ದಂಪತಿಗಳು ಈಗ ಕೇಕ್ ಕೊಡುತ್ತಿದ್ದಾರೆ. ಇವರು ಕುವೈಟ್ನಲ್ಲಿ ಇದ್ದುಕೊಂಡೇ ಕೇಕ್ ಕೊಟ್ಟರು. ಇನ್ನು ಭರತ್ ರಾಜ್ ಮತ್ತು ಚೈತ್ರ ದಂಪತಿಗಳು ಈಗ నిగ్రజ్జాటి వాళ్ళే దంపతులు కార్తిక్ ಮತ್ತು ಧನು ದಂಪತಿಗಳು ಎಸ್ ಕಮಾನ್ ಮದಿಮೆ ಅದು 35 ವರ್ಷ ನಿನಕ್ಕೆ ಎಂಚನಿಕಲ್ಲೊಂಜಿ ಅನುಭವ ಪಾಲೆ 35 ವರ್ಷ ನನದ ದಂಪತಿ ನಕ್ಲೆ ಬರ್ಪುನ ಮತ್ತು ದಂಪತಿ ನಕ್ಲೆಗೆ ಎಂಚಿನಂಜಿ ಪಾತೆರ ನಿಕಲ್ನ 35 ವರ್ಷ ಅಂಡದ ಮದಿಮೆ ಅದು 35 ವರ್ಷ ಅಂದ ಬಾರಿ ಮೂಜಿ ಜೋಕ್ಲ ಮೂಜಿ ಜೋಕ್ಲೆಗೆ ಮದಿಮೆ ನನ್ನ ಒಂಜಿ ಬರಿಯಾಗ ಬಾಲ ಆತನೆ ನನ್ನ ರಟ್ಟಿ ಜೋಕ್ಲೆ ಒಂದು ನ್ಯಾಸ ಎಂಕ್ಲೆ ನಾನು ಆತಿ ಓಕೆ ಅಪಗಂಡ ಮಾತಾ ಎಂಕಲ್ನ ಸಬ್ಸ್ಕ್ರೈಬರ್ಸ್ ನಕಲ್ನ ಮುಖಾಂತರ ನಿಕ್ಲೆಗೆ ಮಾತೇರಲ್ಲ ಹಾರೈಕೆ ಉಂಡು ಎನ್ನುವ ನಿಕ್ಲನ ಆಶೀರ್ವಾದ ಎಂಕ್ಲೆಗೆ ಉಪ್ಪಾಡು ಮಾತೇರೆಗ್ಲ ಆತೆ ಎಡ್ಡಾಡು ಓಕೆ ಅಡೆಗೆ ಒಂಜಿ ಸೆಲ್ಫಿ ಕುವೈಟ್ದಾರ ಲೈನ್ ಉಳ್ಳಿರು ಪಲ್ನೆ ಕುವೈಟ್ದಾರ ಎಂಚೊಲ್ಲರು ಏತ್ ಗಂಟೆ ಅನ್ನೋಲು ಆಜಾಂಡ ಅಂಚ ಸಬ್ಸ್ಕ್ರೈಬರ್ಸ್ ನಕ್ಲು ಮಾತಾ ಮಿಸ್ ಮಾಲ್ತೊಂದುಲ್ಲೆರಿಗೆ ಕುವೈಟ್ದಾರೇನು ಅಂದ ಮೂಲಿ ಈ ಪೋಯಿ ಬೊಕ್ಕ ಮಾರ ಪಮ್ಮಿ ಹತ್ತಿಗೆಲ್ಲ ಇಜ್ಜಂದೆ ಪಮ್ಮಿ ಹತ್ತಿಗೆಲ್ಲ ಪಾತ ದಿನ ಇಜ್ಜಂಡು ಯೂಟ್ಯೂಬ್ಡು ಕೇನ್ನೆ ಓಲೇರು ಪಮ್ಮಿ ಹತ್ತಿಗೆ ಓಲೇರು ಎಂಕಲ್ ಬಂಡಾರ ದುಬೈಗೆ ಹೋಯ್ರನ್ ಅಂದ ಕುವೈಟ್ದಾರೇನಾ ಆ್ಯನಿವರ್ಸರಿದ ಲೆಕ್ಕಡು ಫಿಶ್ ಫ್ರೈ ಅವನುಂಡು ಕೋರಿ ಮಲ್ತಿಜ ಇನಿ ಕೋರಿ ಕೋಡೆ ಮಲ್ತಿತ್ತಂಚೆನಿ ಕೋರಿ ಮಲ್ತಿಜ ಒಕ್ಕೊಂಜಿ ಎಗ್ ಸ್ಪೆಷಲ್ ಅವನುಂಡು ಪಮ್ಮಿ ಹತ್ತಿಗೆನ ದಾದ ಪಮ್ಮಿ ಹತ್ತಿಗೆಂದು ಟೊಮೆಟೊ ಟೋಟಲ್ ದಾದ ಟೊಮೆಟೊ ಹೆಂಗೆ ಕೊಡ್ತಿದ್ಯಾ ಎಗ್ ಮಸಾಲ ಓ ಎಗ್ ಮಸಾಲನಾ ಓ ಸಿದ್ಧ ಕಟ್ಟದನ ಸ್ಪೆಷಲ್ ದನ ಕೊಡ್ಡೆನ ಕೊಡ್ಡೆ ಸ್ಪೆಷಲ್ ಅಂಚ ರೆಡಿ ಆವೊಂದುಂಡಾಟಿ ಅಂಚ ಚಿಕನ್ ಮಾತು ದಾಲ ಮಲ್ದಿಜ ಕೋಡೆ ಮಲ್ತಿತ್ತ ಅಂಚ ದಿನಿ ಮಲ್ತಿಜ ಸಿಂಪಲ್ ಆದ ಒಂಜಿ ಫುಡ್ ಮಲ್ತದು ಅಣ್ಣ ತಿನ್ಪಿ ಅಂಚ ಚೈತ್ರ ಕೊಡಕಲ್ ಮೇರ್ನ ಸ್ಪೆಷಲ್ ಮೀನು ಫ್ರೈ ಆವೊಂದುಂಡು ಅದೇ ಅಂಚ ಎಂಕಲ್ ಒಂಜಿ ಎಲ್ಯ ಮಟ್ಟಡ್ ಪಪ್ಪ ಅಮ್ಮನ ಮದಿಮದ ವರ್ಷನು ಒಂಜಿ ಸೆಲೆಬ್ರೇಟ್ ಮಲ್ತ ಮಾತೆರೆಗಳ ಖುಷಿ ಆದುಪ್ಪಂದು ಎನ್ನುವ ನಿಕ್ಲ ಮಾತೆರ್ನಲ ಆಶೀರ್ವಾದ ಉಪ್ಪಡ ಅಕಲ್ನ ಮಿತ್ತು ಮಾತೆರ್ನಲ ಸಪೋರ್ಟ್ ಉಪ್ಪಡ ಎಂಕಲ್ನ ಫ್ಯಾಮಿಲಿದ ಮಿತ್ತು ಅಪಗಂದಾಂಡ ಈ ವಿಡಿಯೋನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಆತನಟ್ಟ ಟೇಕ್ ಕೇರ್ ಬೈ ಬೈ ಸಿ ಯು